ಇನಿ ನಮ್ಮ ಮುಲ್ಪ ಕೇಪ್ಲ ಪೂತ ಚಟ್ನಿ ಮಲ್ಪುಗ. ನಿಕುಲು ಈ ಚಟ್ನಿನ ತಿಂದರ್ಡ ಮಲ್ದರ್ಡ ಖಂಡಿತ ಇಂಕ ಕಮೆಂಟ್ ಮಲ್ತ್ ಪನ್ಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ದಿಜಡ ಸಬ್ಸ್ಕ್ರೈಬ್ ಮಲ್ತ್ bell button all ಪಂದ್ ಪ್ರೆಸ್ ಮಲ್ಪುಲೆ. ಪೂರಕ್ಲೆಲ ಸೊಲ್ಮೆಲು. ಯಾನ್ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎದ್ಕೊಂದುಲ್ಲೆ. ನಮ ಇತ್ತೆ ಫಸ್ಟ್ ಕೇಪ್ಲ ಪೂ ಕೊಯ್ಯೊಂದು ಬರ್ಕ. ಕೇಪ್ಲ ಪೂತ ಇರೆ ಆವಡ್ ಐತ ಬೇರ್ ಆವಡ್ ಅಂಚನೆ ಪೂ ಪೂಟು ಇದೆ ನಿಕ್ಲೆ ಚಟ್ನಿ ಪನೊಂದುಲ್ಲೆ. ಐತ ಬೇರ್ಡ್ ನಮ್ಮ ತರೆ ಕೂಜಲ್ಗ್ ಎಣ್ಣೆ ಬೆಚ್ಚ ಮಲ್ಪೊಲಿ. ಅಂಚನೆ ಐತ ತಪ್ಪು ನಮ್ಮ ಬಾಯಿ ಬೇನೆ ಪೂರ ಇತ್ತುಂಡಲ ತಪ್ಪು ಯೂಸ್ ಮಲ್ತನ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ನಮ್ಮ ಬಲೆ ಕೇಪ್ಲ ಪೂ ಕೊಯ್ಯೊಂದು ಬರ್ಕ. ಮುಲ್ಪ ತುಲೆ ಒಂಜಿ ಗಿಡ್ಡೊಟು ಮಸ್ತ್ ಕೇಪ್ಲ ಪೂ ಉಂಡು. ಉಂದು ನಮ್ಮ ಕಾಡುಡು ಇಂಚ ಆಪುನ ಕೇಪ್ಲ ಪೂ ಇಲ್ಲಲ ನರ್ತನತ್ ಕಾಟ್ ಇಂಚ ಕಾಡುಡು ಪೂರ ತಿಕ್ಕುನತೆ ಅವು ಕೇಪ್ಲ ಪೂ ಉಂದು. ಇತ್ತೆ ನಮುನೆನ್ ಕೊಯ್ದು ದೆತ್ತೊನ್ಗ. ಉಂದೆನ್ ಪೂರ ನಮ ಮುತ್ತೊನೊಡು ಫಸ್ಟ್ಗ್. ಮಸ್ತ್ ಟೇಸ್ಟಿ ಆದಿಪ್ಪುಂಡು. ಏರೆಗ್ಲ ಬಾಯಿ ರುಚಿ ಇಜ್ಜಂದಾಗಲೇ ಈ ಚಟ್ನಿ ಮಸ್ತ್ ಎಡ್ಡೆ ಆಪುಂಡು. ಈತ್ ಪೂ ತಿಕ್ಕಂಡು ಉಂದೆನ್ ನಮ ಫಸ್ಟ್ಗ್ ಐತ ನಡುಟೊಂಜಿ ತುಲೆ ಒಂಜಿ ದಾರದ ಲೆಕ್ಕ ಇಪ್ಪುಂಡು ಪೂತ ಅವೆನ್ ನಮ ದೆತ್ತೊನೊಡು. ಪೂರ ಅರಲ್ದಿನ ಪೂಟು ತಿಕ್ಕುಂಡು. ಅವೆನ್ ಇಂಚ ದೆತ್ತೊಂಡ ಆಂಡ್. ಬೊಕ ಉಂದೆನ್ ನಮ ಒಂಜಿ ರಡ್ಡೆರ್ದ್ ಮೂಜಿ ಸಲ ಶೋಕು ಲುಂಬುದು ದೆತ್ತೊನೊಡು. ಈ ಚಟ್ನಿ ಜ್ವರ ಬತ್ತಿನಕಲ ಆವಡ್ ಏರೆಗ್ಲ ಬಾಯಿ ರುಚಿ ಇಜ್ಜಂಡ ಇಂಚ ಚಟ್ನಿ ಮಲ್ತ್ ಕೊರ್ಲೆ ಖಂಡಿತಾಗಲು. ಗಂಜಿ ತೊಟ್ಟಿಗೆ ಇಂಚ ಮಲ್ತ್ ಕೊರ್ಂಡ ಅಗಲೆ ಮಸ್ತ್ ಖುಷಿ ಆಪುಂಡು. ಉಣಿಯರೆಗ್ಲ ಬಾಯಿ ರುಚಿ ಬರ್ಪುಂಡು. ತುಲೆ ಉಂದೆನ್ ಪೂರ ಇಂಚ ಜತ್ತುದು ನಮ ಒಂಜಿ ಮೂಜಿ ಸಲ ಲುಂಬುಗ. ನೆಟ್ ದಾಲ ನಮ ಕೆಮಿಕಲ್ ಪೂರ ಇಜ್ಜಿ. ಉಂದು ನಮ್ಮ ಪ್ರಕೃತಿಡೆ ತಿಕ್ಕಿನ ಒಂಜಿ ಪೂ. ನಮ ನೆಕ್ಕದಲ ಕೆಮಿಕಲ್ ಸ್ಪ್ರೇ ಪೂರ ಮಲ್ದಜ. ತುಲೆ ಇತ್ತೆ ನಮುಂದೆನ್ ಶೋಕು ಇಂಚನೆ ಲುಂಬುದು ಪತರಡು. ಮಸ್ತ್ ರುಚಿಯಾದ ಆಪುಂಡು ಚಟ್ನಿ. ಇತ್ತೆ ಉಂದೆನ್ ಯಾನ್ ಲುಂಬುದು ದೆತ್ತೊಂಡೆ. ಇತ್ತೆ ಯಾನ್ ತುಲೆ ಫಸ್ಟ್ ಒಂದು ಕಡೆವರೆಗೆ ಪೂ ಪಾಡಿಯೆ. ಲುಂಬುದೀತಿನ ಪೂನು ಪಾಡ್ದು ಐಕ್ ಒಂಜಿ ಅರ್ಧ ಕಪ್ಪುದಾತ್ ತಾರಯಿ. ಒಂಜಿ ಎಲ್ಯ ಲಿಂಬುದಾತ್ ಪುಳಿ ಪಾಡಿಯೆ. ಬೊಕ ತುಲೆ ಕಾಯಿ ಮುಂಚಿ ಮೂಜಿ, ಒಂಜಿ ರಡ್ಡರಿ ಬೆಳ್ಳುಳ್ಳಿ, ಒಂಜಿ ಮೂಜಿ ತುಂಡು ಶುಂಠಿ, ಬೊಕ ಚೂರು ಕಲ್ಲುಪ್ಪು. ನಿಕ್ಲ್ನ ಅನುಸಾರ ಪಾಡ್ಲೆ ಉಪ್ಪು ಏತ್ ಬೋಡು ಆತಂದು. ಒಂತೆ ನೀರು ಪಾಡ್ದು ನಮುಂದೆನ್ ಕಡೆ ಓಡು ಸಣ್ಣ. ಕೇಪ್ಲ ಪೂಡು ಮಸ್ತ್ ಒಂಜಿ ಆರೋಗ್ಯದ ಗುಣ ಉಂಡು. ದಾಯೆಪಂಡ ಕೇಪ್ಲ ಪೂತ ಇರೆ ನಾಲೈಡ್ ಅಗ್ರದ ಪೂರ ಸಮಸ್ಯೆ ಇತ್ತುಂಡಲ ಉಂದು ಕೇಪ್ಲ ಪೂ ಕಣೇರ್ ಐತ ಇರೆ ಅವು ಬಾರಿ ಒಂಜಿ ಎಡ್ಡೆ. ಬಾಯಿ ಬೇನೆ ಇತ್ತುಂಡಲ ಐತ ಇರೆನ್ ಅಗ್ಗಿಂಡ ಆಂಡ್ ಬಾಯಿ ಪೂ ಬೇನೆಲ ಕಮ್ಮಿ ಆಪುಂಡು. ಐತ ಬೇರು ನಮ್ಮ ತರೆ ಕೂಜಲ್ ಎಣ್ಣೆ ಬೆಚ್ಚಲ್ಪನ ಪಾಂಡ ಅವುಲ ಬಾರಿ ಎಡ್ಡೆ. ಇತ್ತೆ ತುಲೆ ನಮ್ಮ ಚಟ್ನಿಲ ಸಣ್ಣ ಆದಾಂಡ್. ಉಂದೆನಿತ್ತೆ ನಮ್ಮ ಒಂಜಿ ಪಾತ್ರೆಗ್ ದೆತ್ತಿ ಒನ್ಗ. ಕಲರ್ ತುಲೆ ನಮ್ಮ ಕಾಯಿ ಮುಂಚಿ ಪಾಡ್ದ ಆಂಡಲ ಕೇಪ್ಲ ಪೂತ ಕಲರ್ ಏತ್ ಶೋಕು ಬೈದುಂಡು ತುಲೆ. ಅಂಚನೆ ಆತೆ ರುಚಿಯಾದಲ ಇಪ್ಪುಂಡು ಈ ಚಟ್ನಿ. ನಿಗುಲು ಖಂಡಿತವರ ಟ್ರೈ ಮಲ್ಪಲೆ ಎಂಚ ಆತನಂದು ಪನ್ಲೆ. ನಿಗುಲು ಈ ಚಟ್ನಿನ ದುಂಬು ತಿಂದಿತ್ತಂಡಲ ನಿಕ್ಲೆಗ್ ಎಂಚ ಆತಂಡ ಇಷ್ಟ ಆತಂಡ ಅಂದ್ ಕಮೆಂಟ್ ಮಲ್ತ್ ಪನ್ಲೆ. ಉಂದು ಮಸ್ತ್ ಒಂಜಿ ಓಲ್ಡ್ ರೆಸಿಪಿ ಉಂದು. ತುಲೆ ನಮ್ಮ ಚಟ್ನಿನ್ ಪೂರ ದೆತ್ತಿ ಒನ್ಗ. ನೀರು ಪಾಡ್ನ ಬುರ್ಚಿ ಖಾಲಿ ಗಟ್ಟಿ ಚಟ್ನಿಯೇ ದೆತ್ತಿ ಒನೊಡು. ತುಯರತ್ತ ಫ್ರೆಂಡ್ಸ್, ನಮ್ಮ ಕೇಪ್ಲ ಪೂತ ಚಟ್ನಿ ರೆಡಿ ಆಂಡ್. ದಿಡೀರಾದಾಂಡ್ ಮಸ್ತ್ ದಾಲ ಜಂಜಾಟ್ಲ ಇಜ್ಜಿನೆಟ್ ರಪ್ಪ ಆಪುಂಡು. ಇಂಚಿಡ್ದುಲೆ ಈ ತಪ್ಪುನೆ ಅನ್ಪನ್ನಿ ಕೇಪ್ಲ ಪೂತ ಕೊಡಿನ ನಮ್ಮ ಬಾಯಿ ಬೇನೆದಪ್ಪ ಅಗ್ಗಿದ ಐತ ರಸ ನಿಂಗೊಡು ಬಾರಿ ಎಡ್ಡೆ ಆಪುಂಡು, ಬೇನೆ ಕಮ್ಮಿ ಆಪುಂಡು. ಕಲರ್ಲ ಅಂಚನೆ ಟೇಸ್ಟ್ಲ ಸೂಪರ್ ಆದ್ ಬೈದುಂಡು. ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ಅಕ್ಲೆಗ್ಲ ಹೆಲ್ಪ್ ಆವಡ್ ಈ ರೆಸಿಪಿ. ಅಂಚನೆ ನಿಕ್ಲೆ ಈ ಎನ್ನ ವಿಡಿಯೋ ತೂಯಿನೇಕ್ ಮಸ್ತ್ ಧನ್ಯವಾದ.